ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ವೆ ಇನಿ ಮಂಡೆ ಕೊಡೆ ಸಂಡೆ ಕೊಡೆದಲ್ಲ ತೂದಿಪ್ಪರೆಂದೆನ್ವೆ ಅಂಚ ಇನಿ ಮಂಡೆ ದಾದೆ ಗೊತ್ತುಂಡೆ ಕಾಲೇಜ್ ಇಂಗ್ಲ ಕಾಂಡೆ ಒಂದು ಮಂತ ಪುಳಿಯೋಗ್ರೆ ಮಂತ ಕೋಡೆದ ವಿಡಿಯೋ ಪಂದಿತ್ತೆ ಆನೆಲೆ ಪುಳಿಯೋಗ್ರೆ ಮನ್ಪರೆ ಉಳ್ಳದ್ದು ಅಂಡ ಕಾಂಡೆ ಆಯ್ಜಿ ವಿಡಿಯೋ ಮನ್ಪರೆ ಲಕ್ಕನಾಗ ನೀನ್ ಇಲ್ಲೇಟ ಮುರಣಿ ಆಟೋ ಪೋತಿನತೆ ಆಟೋ ಬಣ್ಣಗ ಒಂಜಿ ಗಂಟೆ ಆತಂಡೆ ಜಪ್ನಾಗ ಒಂಜಾರಂಚ ಆತಂಡೆ ಬೊಕ್ಕ ಐತ ಮುರಣಿ ದೊಡಮ ನಡೆ ಪೊತ್ತುನತೆ ಅವುಲ ಜಪ್ನಾಗ ಒಂತ ಲೇಟ್ ಆತಂಡೆ ಅವು 2 ದಿನ ತನಿದ್ರೆ ಅಂಚಿಂಚ ಅದೀನಿ ಲಕ್ಕನಾಗ ಒಂಜಿ ಆಜಾರೆ ಆತಂಡೆ ಆಜಾರೆ ಆಚ ಆಜಿ ಕಾಲಂಚ ಆತನ್ ಯಾನ್ ಲಕ್ಕನಾಗ ಅಂಚ ಲಕ್ಕದ್ ಅವು ಯಾಂಡ್ ಒಂಜಿ ಕುಂಟಾರ್ದ ಪಾಡ್ನಗನೆ ಎಂಚ ಪೊಡ್ತಾಂಡಂದಿಜ್ಜಿ ಅಂಚ ಗೈಸ್ ಅಂಚ ಪುಳಿಯೋಗ್ರೆ ಮಂತಿದ್ದೆ ನೈನ್ ತಿಂದುದಿಲ್ಲ ಆಂಡ್ ಸೊ ಇನ್ನಿತ ಲಾಗುಡ್ ದಾದ ಪಂಡ ಅಪ್ಸರಡ್ ಒಂಜಿ ಮಸ್ತ್ ಎಡ್ಡೆ ಸಾರಿ ಬೈದೆಂಡು ಫ್ಯಾನ್ಸಿ ಸಾರಿ ಐನ್ ಬೊಕ್ಕ ತೋಜಾವೆ ಅನ್ ಮಧ್ಯಾಹ್ನ ಇತ್ತೆ ಕಾಂಡೆ ಒಂಜಿ 11 ಗಂಟೆ ಆಂಡ್ ಲಾಗ್ ಸ್ಟಾರ್ಟ್ ಮನ್ಪುನಗನೆ ಲೇಟ್ ಆಂಡ್ ದಾಯ್ ಎಡಿಟ್ ಪೂರ ಮಂತದಾಂಡ್ ನನ್ನದ ಬೇಲೆ ಪಂಡ ನೆಟ್ ಪೂರ ಕ್ಲೀನ್ ಮಂತದ್ ತೂ ಒಂದು ಪೊಂದುಲ್ಲೇರು ಸಬ್ಸ್ಕ್ರೈಬರ ಅಂಚ ಎಡಿಟ್ ಮಂತದಾಂಡ್ ಕ್ಲೀನ್ ಮಂತದ್ ಬೊಕ ಮಧ್ಯಾಹ್ನ ಬೊಕ ಉನಸ್ ಮನ್ಪುನ ಬೊಕ ತುಕಾಯನ್ ಅಪ್ಸರಾಗ ಪೋದ್ನಿಕ್ಲೆಗ್ ಡ್ರೆಸ್ ತೋಜಾವೆ ಅಂಚೆನೆ ಕುಡೊಂಜಿ ವಿಷಯ ಕೋಡೆ ಲಾಗ್ ಪಾಡ್ನಿ ಓ ಪಂಡ ಕೋಡೆ ಪಾಡ್ನಿ ಪಂಡ ಕೋಡೆ ದತ್ತನಿಗಲ್ ಯಾನ್ ಕೋಡೆ ಪಾಡ್ನಿ ಓ ಲಾಗ್ ಪಂಡ ಎಂಗಲ್ ಅರುವಾಗ ಪೋದಿತ್ತತುಲೆ ಅವು ಲಾಗ್ ಆ ಲಾಗಗ್ ಒಂಜಿಲ ಕಮೆಂಟ್ ಬೈದ್ ಜೇಂಕ್ ಸೋದ್ಯ ದಾಯಕ ಕಮೆಂಟ್ ಬೈದ್ ಜಪ್ಪ ಲಾಗ್ ದಾದಾದಿ ಇಪ್ಪುಂಡು 900 ಮುಟ್ಟ ವ್ಯೂಸ್ ಆತಂಡ್ ನಲ್ಲ ವ್ಯೂಸ್ ಪೋಂದುಂಡು ಅವೊಂದುಂಡು ಆಂಡಲ ಒಂಜಿ ಜನಲ ಕಮೆಂಟ್ ಇಜ್ಜಿಂಡ ಒರೇ ಪರ್ಸನ್ ಉಂಡತೆ ಒಂಜಿ ಮುಜಿ ಕಮೆಂಟ್ ಆಂಡಲ ಪಾಡುವೆರ್ ಯಾನ್ ತೂತೆ ಸೇಮ್ ಪರ್ಸನ್ ಮುಜಿ ಕಮೆಂಟ್ ಮನ್ಪುವೆರ್ ಎನ್ನ ಒಂಜಿ ವಿಡಿಯೋಗು ದಾಯಿಗೈಕ್ ಕಮೆಂಟ್ ಬೈದಿಜಿ ಎಡ್ಡೆತ್ತಿಜೆ ಲಾಗು ಎಂಕುಲ ಅಜ್ಜಿನ್ ತೂವರೆ ಪೋಯಿನವುದಲ ದಾದಿಕ್ ಎಂಕೆ ಕನ್ಫ್ಯೂಷನ್ ಫುಲ್ ದಾದಿಕ್ ಬೈದಿಜಿ ಕಮೆಂಟ್ ಅಂಚ ಬೊಕ್ಕ ತೂಕ ನನ್ನ ಮಿನಿ ಬರ್ಪುಣ ಅಂದ್ ಇತ್ತೆ ಒರ್ಮನೊಂದು ವ್ಯೂಸ್ ಐನತೆ ನಾನೊಂಚೂರು ಮಿತ್ ವ್ಯೂಸ್ ಪೋನಾಗ ಎರ್ನಾಂಡಲ ಕಮೆಂಟ್ ಬರ್ಪುಣ ಅಂತ ತೂಕ ಕಮೆಂಟ್ ಬರ್ಪುನಾಗ ಸ್ಟಾರ್ಟಿಂಗೇ ಬರ್ಪುಂಡು ದಾಯಪಂಡ ಅಕಲ್ ಬೇಗ ತೂಪೇರು ವ್ಲಾಗ್ ಬೊಕ್ಕ ಕೆಲವರ ಇಂಚ ಮಂದಾನಿ ಅಂಚ ಪುರಲ ಕಮೆಂಟ್ ಬರ್ಪುಂಡು ತೂಕ ನನ್ನ ಅನ್ನಿಕ್ಲೆ ಮಧ್ಯಾಹ್ನ ತಿಕ್ಕುವೆ ಫುಲ್ಲು ದೊಂಬು ಬೆಚ್ಚ ಉಂಡತೆ ಮಸ್ತ್ ಬೆಚ್ಚ ಗೈಸ್ ಬೊಕ್ಕ ತಿಕ್ಕುವೆ ಸಾರಿ ಗೈಸ್ ಎನ್ನನೇ ತಪ್ಪು ಯಾನ್ ಆ ವಿಡಿಯೋಡು ಕಮೆಂಟ್ನು ಆಫ್ ಮಂತದಿತ್ತೆ ಬೊಕ್ಕ ಓಡೆ ಕಮೆಂಟ್ ಬರ್ಪುಂಟಲ್ಲಿ ಅವು ಯಾನ ಎನ್ನಿಯ ದಾದಿಕ್ಕಾದಿಪ್ಪು ಇಂಚ ಕಮೆಂಟ್ ಒಂಚಾಂಡಲ ಬರಂದೆ ಕುಲ್ಲು ಜತ ಏಪಲ ತೂನಾಗ ಇತ್ತೆ ಎಡಿಟ್ಗೆ ಬೋದು ತೂಯೆ ಓಲ ಯಾನ್ ಮಿನಿ ಬೈ ಮಿಸ್ಟೇಕ್ ಅದು ಕಮೆಂಟ್ ಮಿನಿ ಆಫ್ ಮಂದೆನ ಅಂದ್ ತೂನಾಗ ಸರಿ ಕಮೆಂಟ್ ಯಾನೇ ಆಫ್ ಮಂದಿನಿ ಸಾರಿ ಗಾಯ್ಸ್ ನನ್ನ ಆಪ್ಜಿ ನನ್ನ ಪಂಡ ಎಂಗಲ್ ಕೆಲವೊಂದು ಮಂಡ ಕಮೆಂಟ್ ಆನ್ ದೀವೊಲಿ ಒಂದು ಡೈಲಿ ಲಾಗ್ ಅತೆ ಅಂಚಿನ ಓಲ ವಿಷಯ ಟಾಪಿಕ್ ದಾಲೆತ್ತನ ಕಮೆಂಟ್ ಆಫ್ ದಿಯೋಲಿ ಆತೆ ಒಂದು ಬೈ ಮಿಸ್ಟೇಕ್ ಅದಾತೀನಿ ಯಾನು ಬೋಡುಂದೆ ಆಫ್ ದಾಲ ದೀತಿಜಿ ಬೋಡುಂದೆ ದೀತುಂಡ ಯಾನಿತ್ತೆ ಪಂತುವೆನೆ ಅಂಚ ಯಾನು ಅವು ಯಾನ್ ಆಲೋಚನೆ ಮಾಡ್ತು ಅಂತ ಇತ್ತೆಂಕ್ ಆನ್ಸರ್ ತಿಕ್ಕಂಡು ಕಮೆಂಟ್ ಪಂಪನಗಳು ಪೂರ ವೀಡಿಯೋ ಪೂರ ತೂದಾದಿತ್ತು ಅದೇ ಅಂಚ ತುಕ ನೆಕ್ಸ್ಟ್ ಟೈಮ್ ಬಿ ಕೇರ್ಫುಲ್ ಆದಿತ್ತು ನಾಡವು ಎಂಚ ಆಫ್ ಯಾನ್ ಮಂದನೇ ಇದ್ದವು ಎಂಚ ಆಫ್ ಆತಲ್ಲ ನನಗೆ ಗೊತ್ತಿಚ್ಚಿ ನೆಕ್ಸ್ಟ್ ವಿಡಿಯೋ ಪಬ್ಲಿಷ್ ಮಾಡ್ಕೊಡ್ದು ಪೂರ ತೂಂಡಾಣ್ ಅದೇ ಅಂಚ ಕೆಲವರು ಆಪುಡಿ ಇದೆಲ್ಲ ವಿಷಯ ಗೈಸ್ ಒಂದು ಸಾರಿ ಮಸ್ತ್ ಶೋಕ್ ಉಂಡು ಯಾನ್ ಎನ್ನ ಒರಿಜಿನಲ್ ಕ್ಯಾಮ್ರಾಡು ಮಂತೊಂದಲ್ಲ ಲೈಟ್ ಒಂಥರ ಕಲರ್ ರೆಡ್ ಬರ್ಪುಡತೆ ನೆಟ್ ಸಾರಿ ಉಂಡತೆ ಪ್ಲಸ್ ನೆಟ್ ಒಂದೊಂಚುಂಡು ಒಂದು ಎಂಕ್ ಇಷ್ಟ ಆಯ್ನು ಬೆಲ್ಟ್ ಉಂಡ ಒಂಚಿ ಅಲ್ಲೇ ಒಂದು ಶೋಕ್ ಉಂಡತಂದು ಅಲ್ಲೇ ಒಂದು ಶೋಕ್ ಉಂಡು ವೈಟ್ ಒಂದು ಕುಡಂಜಿ ಡಿಸೈನ್ ಒಂದು ಶೋಕ್ ಉಂಡು ನೆಟ್ ಉಂಡತೆ ಕಲರ್ ಒಂದು ಪಿಂಕ್ ಉಂಡು ಎಲ್ಲೋ ಉಂಡು ಬೊಕ್ಕ ಈ ಪೋಂಡು ಇತ್ತಿನ ಪೂರ ಬೊಕ್ಕ ಒಂಜಿ ವೈಟ್ ಉಂಡು ಒಂದು ಮಸ್ತ್ ಶೋಕ್ ಉಂಡು ಡಿಸ್ಪ್ಲೇದ ಎಲ್ಲೋ ಆತ ಬೊಕ್ಕ ಒಂದು ತುಲೆ ಬ್ಲ್ಯಾಕ್ ಅಕ್ಷತಾ ಬ್ಲ್ಯಾಕ್ ಒಂದುಲ ಕಲರ್ ಬಾರಿ ಶೋಕ್ ಉಂಡು ರೇಟ್ ಪಾಡಲಿ
ಇದಕ್ಕೆ ಬ್ಲೌಸ್ ಇಂಚಿ 1200 ಅಲ್ಲಿ ಒಂದಲ್ಲ ಕಲರ್ ಪಿಂಕಿ ಪಿಂಕ್ ಇಕ್ಕನೆ ಸೇಲ್ ಹಾಕ್ಲ ಅಂದಾಜಿ ಒಂದು ಬ್ಲೌಸು ಶೋಕ್ ಮಾಡ್ತೀನಿ ನಾರ್ಮಲ್ ಬ್ಲೌಸ್ ಪೊಲ್ಲರ ಬಲ್ಲಿ ಒಂದು ಫ್ಯಾನ್ಸಿಗೆ ನಮ್ಮ ಫ್ಯಾನ್ಸಿ ಅಂಚ ಪೊಲ್ಲೋಡು ಒಂದು ಅಂತ ಡಿಫ್ರೆಂಟ್ ಆದಂತ ಕೈ ಪುರ ಬೆಲ್ಲು ಪುರ ಬತ್ತುವರ್ ಪುಂಡತೆ ಅಂಚಿಗೆ ಸ್ಲೀವ್ಲೆಸ್ ಬೊಕ ಬೆಲ್ಲು ಬೊಕ ಬೋಟ್ ನೆಕ್ ಎಂಗ್ಳು ದೆತ್ತೊಂದು ಒಂಜಿ ಸೇಮ್ ಸಾರಿ ಎಂಗ್ಳು ಇತ್ತೆ ಯೂಸ್ ಇದ್ದದೆ ಏಪ ದುತ್ತುನೆ ಎಂಗ್ಳು ಸಾರಿ ಏನು ಎಂಗ್ಳು ಟೀಚರ್ ಬೇಡ ಬ್ಯಾಂಕ್ ದಾಗ ಚೂಡಿದಾರ್ ಪಾಡಾರ್ ಪೇರು ಪುರಾಣಿ ಒಂಜಿ ದಿನ ತುತ್ತೊಂದು ಬೈದೀನಿ ಲಾಸ್ಟ್ ಫೋನ್ ಆಗಿ ಇಂಚದಿರ್ತಂದೆ ಮೆರ್ನ ಇವ್ರನ್ನ ಪಲ್ಲೆ ಚಾನಲ್ ಪುದರ್ ತುಳು ಯೂಟ್ಯೂಬ್ ಚಾನಲ್ ಮಸ್ತ್ ಜನ ಬರ್ತಾರೆ ಅವೇನು ತೂದು ಒಂಜಿ ಡಿಸ್ಪ್ಲೇ ಇತ್ತು ನಿಗಲ್ ಈರ್ ತೂತು ಜರ ಅಂದಲ್ಲ ಅಲ್ಲಿ ಡಿಸ್ಪ್ಲೇ ಇತ್ತು ಅಲ್ಲೇ ಒಂದು ಪುರ ತೋಚಾರೆ ದೆತ್ತು ಬಣ್ಣಡತೆ ಅನ್ನ ಕೋಡೆ ಎಂಗೇಜ್ಮೆಂಟ್ ಪೋತಾರ ಅವಲೆ ಒಂಜಿ ನಾಡ್ರಾಯ್ಚ ಗಾಯ್ಸ್ ಅನ್ನ ಕೋಡೆ ಮೆಗ್ಗೆನ ಎಂಗೇಜ್ಮೆಂಟ್ ಪೋತೇರು ಅವಲೆ ಒಂಜಿ ನಾಡ್ದುಂಡ ದಾದಾತು ಅಂಚ ಅವಲೆ ಒಂಜಿ ಸೋಪುದ ಬೊಲ್ದುದ ತೂವರಾಯ್ತು ಒಂಜಿ ಅವಲೆ ಒಂಜಿ ತೂವರಾಯ್ಚ ಆತು ಉಪ್ಪುನಾಗ ಸೊಕ್ಕು ತೆಗ್ತಾನೆ ಪೀಸುಲು ಎತ್ತಾನ ಜೋರ್ ಪತ್ತಿಲ್ಲ ಮೈ ಕಾಲೇಜ್ ಅಂತ ಯಾಂಪನ್ಪುನು ಕೋಡೆ ಮೆಗ್ಗೆನ ಎಂಗೇಜ್ಮೆಂಟ್ ಪೋತಿರ್ಗೆ ಅವಲೆ ಒಂಜಿ ನಾಡ್ರಾಯ್ಜ ಪೀಸುನು ಅತ್ತೆ ಕೋಡೆ ಆರೆಗ ಅಕ್ಕ ಜಾಲಿ 12 ಗಂಟೆ ಅಂದೆ ಇರೇ ಕೋಡೆ ಜಾಲಿ ಅತ್ತೆ 12 ಗಂಟೆಗೆ ಬಂದ್ ಮಂದಿರತ್ತ ಗಂಟೆ ಅರೆ ಕೋಡೆ ಮಧ್ಯಾಹ್ನ ಹೋದ್ ಬೀಡಿ ಕಟ್ಟೀರಿಗೆ ಇಂಕ್ಲೆಗ ಬೀಡಿದ ನೂಲು ಸುಂದರ ಗೊತ್ತುಜ್ಜಿ ಆಶಿತ ಗೊತ್ತುಂಡೆ ಬೀಡಿ ಕಟ್ಟಾರ ಅರ್ನ ದೊಡ್ಡಮ್ಮ ಕಟ್ತೀಯ ತೋಜೋಡು ಎಂಕ ಬೀಡಿದ ಪಿಂಗನ್ ಬೈತಾಲ ಗೊತ್ತುಜ್ಜಿ ಬೀಡಿ ಕಟ್ಟುನ ಮಾಮಿ ಬೊಚ್ಚಪ್ಪ ಮುರ್ಚಿ ಅವು ತಿಕ್ಕು ನಾನು ಒಡ್ಡಿ ಫಿಕ್ಸ್ ಆಗಾತಂಗತ್ತವು ಆ ಬೀಡಿ ಕಟ್ಟುದು ಆ ಕುಲುದಿನ ಸೊ ಕಲ್ ಬಾವಿ ಬರ್ಬಲ್ಲಿ ಕುಲುದಿನ ಅದು ಎಜ್ಜಾರ್ ದುಮ್ಮು ಕಟ್ಟೆದಿರಿಗೆ ದುಮ್ಮು ಕಟ್ಟೆದಿರಿಗೆ ಬಂಗ ಇದ್ದತ ಅಂಚ ಹಾಗೆ ಮಲ್ಲ ಅದು ಅಂದ ಎಲ್ಲ ಮನಿ ಪನ ಇಂಚಿನೆ ತಿರ್ಗೇವು ದಾದ ವನಸಿಗಿನ ಮನಸ್ಸು ಕೊನಿಂತು ನಾಲ್ಕನೇ ರಿವರ್ಸ್ ಎನ್ನ ನಾಳೆ ಇದು ಕೊಡಿಟ್ಟು ಮಚ್ಚೆ ಜೊಲೆ ತೂಲೆ ತಿರ್ಗದ ವಿಡಿಯೋ ಬರ್ತದೆ ಯಾಂ ಪನ್ಯ ಪೂರ ಉಂದಾಪುಂಡಿಗೆ ಕೇಂಡೆ ಇರೇ ಒಂಚಿನ ಪೊಣ್ಣು ಬೋಡು ಪಲ್ಲೆ ಯಾನ್ ಅಂಚಿನ ಯಾಂ ಪನ್ಯ ಅಂಚಿನ ಪೊಣ್ಣು ತಿಕ್ಕೊಂಡಿರೆ
ಅವು ಬಣ್ಣದ ಮೆತ್ತನೆ ಜಾಸ್ತಿ ಆಗ್ತದೆ ಮೋನೆ ಸುಣ್ಣ ಹಾಕಿದೆ, ಕಾವೆ ಹಾಕಿದೆ. ಅಲ್ಲ, ಡ್ರೆಸ್ ಇನ್ನೂರ ಒಂದು ಮುಲ್ಪಾರ್ದೆ ಪೋತುನೆ పోతున్నారనే ఇల్లాడే ఐ డుమ్నాని పుర పిదాడు ఎంచాపడం తూదు ಅಂಚಲ ಉಂಟಾ ಎಂಕ್ಲೆ ಗೊತ್ತೈತೆ ಎರಡು ಮರ ಮಟ್ಟ ಗ್ರೌಂಡ್ ಇರ್ತದೆ. ಗ್ರೌಂಡ್ ಇದ್ದು ಮೂಲ ಕಟ್ಟ ನಡುವು ಇರ್ತದೆ. ಸೈಡ್ ಮಾಡ್ಬೋತೆ ಬ್ಯೂಟಿ ಮಾಡ್ಬೋತೆ. ಬ್ಯೂಟಿ ಮಾಡ್ಬೋದು. ಡೈಟ್ ಸಂಬಳ ಕೇಳಿದೋಡು ಕಟ್ಟು ಬರಿಕ್ ಬಾರ್ದೆ 50 ರೂಪಾಯಿ 100 ರೂಪಾಯಿ ಕೊರ್ಲೆ ಎಂದು ಪೂರ ಚಾಲ್ದಿತ್ತು ಐಟೊಂಜಿ ಏಕ ಕ್ಲಿಯರ್ ಅತ್ತೆ ಐಟೊಂಜಿ ಕಲರ್ ಪಿಸ್ತಾ ಗ್ರೀನ್ ಲೈಟ್ ಗ್ರೀನ್ ಇವ್ರು ಪೋಪು ಜಾರತ್ತೆ ಇವ್ರು ಪೋಪಾರ ಬೊಕ್ಕದೆ ಮಂಡೆ ಬೆಚ್ಚಿರಿ ಈಗ ಓಕೆ ಉಂಟಾ ಬರ್ತೇನೆ ಬೊಕ್ಕ ಮೈಕ್ ಬಾತಂ ಬರ್ತದಾನೆ ಮೈಕು ದರ್ಶನ ಓಲು ಯಾನಿತ್ತೆ ಶಾಪ್ ಬೀಚಿಗೆ ಹೋಗು ಬೀಚಿಗೆ ಹೋಗ್ತೀನಿ ಅವ್ರು ಏಪದ ನೇಪ ತೂಪುನ ಶ್ವಿತ ಏಪದ ವಿಡಿಯೋ ನೇಪ ತೂಪು ಲಾಸ್ಟ್ ಇಯರ್ ಲಾಸ್ಟ್ ಇಯರ್ ಜೋಕುಂದ ದೊಡ್ಡ ಮನಟ್ಟು ಖುಷಿ ನೀರಿಯನ್ನ ಒಂದು ವಿಡಿಯೋ ತಂದ ಬಾರಿ ಬೇಗ ತುಯ್ಯರತ್ತ ಅವ್ರು ಇಂಚ ಗೊತ್ತುವರೆ ಶುರು ಮಾಡ್ತೀನಿ ಐಕೆ ಅವೇರು ಕುಚಪ್ಪೆ ತೆಲ್ಪೆ ಆರೆ ಬೇಜಾರಾಯ್ನಿ ಕೊಂಚಕ್ಕೂ ಸೋಕಿತ್ತೇರತ್ತ ಪ್ರೆಗ್ನೆಂಟ್ ನಕ್ಲೆಗ್ ಹತ್ತುಂಡು ನಾರ್ಮಲ್ ಲೇಡೀಸ್ ಫುಲ್ ಟೀ ಶರ್ಟ್ ಬರ್ಪುಂತುಲೆ 3/4 ನೈಟಿಯಾ 3/4 ನೈಟಿಗೆ ಒಂದು ಇತ್ತ ಈತ ಉದ್ದದ ಟೀ ಶರ್ಟ್ ಬರ್ಬೋದು ಏರಗ್ಲ ಪಾಡಲ್ಲಿ ಆಯ್ತು ಅವೇ ಯಾರು ಪ್ರೆಗ್ನೆಂಟ್ ಈರ್ಪಲ್ಲಿ ಅಬ್ಬಾ ಒಂದು ಅಣ್ಣತ್ತು ಫೋಟೋ ತೂನಾಗನೆ ಗೊತ್ತಾಗ್ತದೆ ಇಂಚ ಟೀ ಶರ್ಟ್ ನೀ ಮುಟ್ಟ ನೀಲೆಂತ ಬರ್ಪುಣತ್ತೆ ನೈಟೀಸ್ ಅವು ಐಟ್ ಕಲರ್ಸ್ ಆಪ್ಷನ್ ಉಂಟು ಮಸ್ತ್ ಆಶ್ವಿತನ ಕಸ್ಟಮರ್ ಬರ್ತಾರೆ ಈಗ ಖಂಡಿತ ಖಂಡಿತ ಖುಷಿ ಆಪುಂಡೆ ಆಶ್ವಿತ ಮಸ್ತ್ ಖುಷಿ ಆಪುಂಡು ಮಸ್ತ್ ಡಿಸ್ಕೌಂಟ್ ಲ ಕೊರೊಂದಿಲ್ಲ ಅಂದೆ ಅಂದೆ ಬರೋಂದಿಲ್ಲ ರತ್ತೆ ಕಸ್ಟಮರ್ ಪೂರ ಮಸ್ತ್ ಜನ ಬಂದಿದೆ ಬರೋಂದಿಲ್ಲ ಅಂಚ ಹೊಸತ್ ಐಟಮ್ ಬತ್ತು ಕೂಡಲೇ ಅನ್ನ ಪಂಪೇರೆಂಗ್ಲೆಗ್ ಅಂಚ ತೋಜಾವ್ ಖಂಡಿತ ಇದನ್ನ ಬರ್ಕೊಂಡು ಕೊಟ್ಟು ಎಲ್ಲ ಎನ್ನ ಫೋಟೋ ಎಲ್ಲ ಬರ್ಕೊಂಡಂತ